ಹಲೋ ಗೈಸ್ ಮಾತಾಡಲ್ಲ ಹಾಯ್ ಯಾನ್ ನಂದಲಿಕ್ಕೆ ಟೆಂಪಲ್ ಬಿದ್ದಾರ್ದೆ ಐತೆ ಬೆದ್ರ ಬಸ್ ಸ್ಟಾಪ್ ಬಿಡಲ್ಲ ತೂಲಿ ಬೆದ್ರ ಬಸ್ ಸ್ಟಾಪ್ ಬಿಡಲ್ಲ ನಮ್ಮನ್ನ ಬಬ್ಲು ಅಲ್ಲಿ ಪುಲ್ಲೆ ಸೊ ಇತ್ತೆ ಬಿದ್ದಾಡ್ನಿ ತುಕ ಬಲೆ ಪೊಯ್ ಗಂಟೆ ಬಯ್ಯ ಐನು ಕರೀನು ಗಂಟೆ ಇತ್ತೆ ಬಿದ್ದಾಡನಲ್ಲೇ ಇನಿ ನಂದಲಿಕ್ಕೆ ಜಾತ್ರೆ ಚಪ್ಪೊಂದಿಲ್ಲ ಪೊಯ್ ಮಾತಾಡಿಲ್ಲ ಕೊಡಂಜಿ ವಿಡಿಯೋಗೆ ವೆಲ್ಕಮ್ ಮಾಡ್ತಂದಲ್ಲೇ ವೆಲ್ಕಮ್ ಟು ತುಳುನಾಡು ಕ್ರಿಯೇಟಿವ್ ವರ್ಲ್ಡ್ ಚಾನಲ್ಗೆ ಬಸ್ ಸ್ಟ್ಯಾಂಡ್ ಹಿಡಿದು ಪಿದಾಡಿಯಾನೆ ನಮ್ಮ ಇಂಡಿಕೇಟರ್ದ ಡಿಸೈನ್ ಓಕೆ ಗ್ಲೌಸ್ ಪಾಡ್ಜಿ ಅಲ್ಪ ಪೆಟ್ರೋಲ್ ಪಾಡುಂಡು ಅಂಚ ಪೆಟ್ರೋಲ್ ಪಾಡ್ದು ಪೋಯಿ ಬುಕ್ ಗ್ಲೌಸ್ ಪಾಡ್ಗ ಪಿದಾಡ್ಗ ಬಸ್ ಪೂರ ನಂದಲಿಕೆ ಜಾತ್ರೆ ಪೋಂದುಂಡು ನಮ್ಮಲ್ಲ ನಂದಲಿಕೆ ಜಾತ್ರೆ ಪೋಂದಿಲ್ಲ ಗ್ಲಾಸ್ ಕ್ಲೋಸ್ ಮಲ್ತೆ ವಾಯ್ಸ್ ಕೇನುಜಿ ಅವಕ್ ಓಕೆ ನಮ್ಮ ಅಂಚಿ ಪೋಯ್ ಪೆಟ್ರೋಲ್ ಪಾಡ್ದು ಬಕ್ಕ ಸೀದ ಪೈ ಉಲ್ಲ ಹಿಡ್ದು ಪೋಯಿ ಅಂತ ಮುಟ್ಟ ಉಂಡು ನಮ್ಮತ್ತೆ ಬೆಲ್ಮಾನ್ಗೆ ಅದು ಪೋಂದಿಲ್ಲ ಕೊಡ್ಯಾಡ್ಕ ಬೆಲ್ಮಾನ್ಗೆ ಅದು ನಂದಲಿಕೆ ಪೋಂದಿಲ್ಲ ನಮಕ್ಕಿಂಚ ಬೈಪಾಸ್ಗೆ ಅದು ಪೋರ ಹಾಪುಂಡು ಬಟ್ ಅವು ಮಸ್ತ್ ಲಾಂಗ್ ಇಜ್ಜಿ ಒಂತೆ ಲಾಂಗ್ ಒಂದೊಂದು ಮುಟ್ಟ ಉಂಡು ತಂಚ ನೆಟ್ಟೆ ಪೋಪಿನಿ ಗಂಟೆ ಬಯ್ಯ 5:15 ಆ್ಯಂಡ್ ಶೇ ಮುಟ್ಟು ಉಂಡು ನೆಟ್ಟು ಬತ್ತಂಡ ನೆಟ್ಲ ಟ್ರಾಫಿಕ್ ಅಪ್ಪ ಫುಲ್ ಬ್ಲಾಕ್ ಉಂಡು ಓ ರಿಕ್ಷಾದಾರ್ಕಿ ಹಾಪಿಡ್ಕೊನೆ ಶೇ ಒಂದಿಟ್ಟೆ ಹಾಪುಂಡು ಪೂರ ಮಾರ್ಕೆಟ್ ಇನ್ನು ಶುಕ್ರವಾರದ ಬೆದ್ರದ ಸಂತೆ ಇನಿ ಅಂಚ ಜನ ಒಳ್ಳೆಯರು ನಮ್ಮ ಸ್ವರಾಜ ಮೈದಾನ ಬೆದ್ರ ಮುಲ್ಪ ತೂವಲಿ ಮೂಲು HP ಪೆಟ್ರೋಲ್ ಪಂಪ್ ಉಂಡು ಪೆಟ್ರೋಲ್ ಬಂಕ್ HP ಮೂಲು ಪೆಟ್ರೋಲ್ ಪಾಡ್ಗ $250 ಹಾಂ ಒಂಚಿ ಉಗುರು ಇತ್ತನು ಕೈ ತಾವುಲ ಕಟ್ಟ ಅಂಡ್ ಇನ್ನು ಕಟ್ಟ ಏನು ಉಗುರು ಚೂರು ಉದ್ದೈತನು ಮರೊಂದು ವೀಡಿಯೋ ತೂದಿಪ್ಪರ್ನಿಕ್ಲೆ ಗ್ಲೌಸ್ ಪಾರ್ನ ಕಟ್ಟ ಅಂಡ್ ಬಬ್ಲಿನ ಲುಕ್ ತಗೋಲಿ ನಮ್ಮ ಬಬ್ಲಿನ ಲುಕ್ಕು ಫ್ರಂಟ್ ಹಿಡ್ದು ಇಂಡಿಕೇಟರ್ ಡಿಸೈನ್ ಚೇಂಜ್ ಮಲ್ಪಕ ಓಕೆ ಎಂಕ್ ಲೈಕ್ ಆಪುನು ಒಂದು ಬ್ಲಿಂಕ್ ಬೊಕ್ಕೊಂಜಿ ರೈಟ್ ಲೆಫ್ಟ್ ಬ್ಲಿಂಕ್ ಆಪುನ ತಾವು ಲೈಕ್ ಆಪುನು ಬೊಕ್ಕ ಒಂದು ಲೈಕ್ ಆಪುನು ಸ್ಲೋ ಬ್ಲಿಂಕ್ ಆಪುನ ಶೋಕುಂಡು ಬಟ್ ಆತೊಂದು ಲೈಕ್ ಆಪುಜಿ ಅವೇರ್ದೊಂದು ಶೋಕುಂಡು ಒಂದು ಲೈಕ್ ಆಪುನ ಇಂಕ್ ಅಂಚ ಒಂದೇ ಆನ್ ಮಲ್ತೆ ಎಂಪೋಪಿನಿ ಗ್ಲೌಸ್ ಪಾಡ್ಗ ಇತ್ತೆ ಸೆಕೆಟ್ ಆಪುಜಿ ವಾ ಸೆಕೆ ದೊಂಬು ಸೆಕೆ ಕತ್ತಲೆಗ್ಲ ಸೆಕೆ ಫ್ಯಾನ್ ಇಚ್ಚಿಂದ
AC ಚಿಂದ ಜೆಪ್ಪರ್ ಆಪಿಡ್ಸ್. ಓಕೆ ನಮ್ಮ ಬೆದ್ರಾರ್ದು ಇಪ್ಪಿದಾಡಿಯಾ ನಂದಲಿಕೆಗೆ ನಮ್ಮೈತೆ ಮುಲ್ಪರ್ದು ರಿಂಗ್ ರೋಡಿಗೆ ಬರ್ಪ ಅಲ್ಪರ್ದು ಸೀದಾ ಸ್ಟ್ರೈಟ್ ರೋಡು ಕೊಡ್ಯಡ್ಕ ಬೆಲ್ಮಾನ್ಗೆ. ಓಕೆ ಪೋಯ್ ಏನೇನು ವೀಡಿಯೋ ಮಲ್ಪರ್ ಇತ್ತಿಜ್ಜಿ ಬೊಕ್ಕ ಪೋಪೆದ ಅದು ಲಾಂಗ್ ವೀಡಿಯೋ ಮಲ್ಪಗೆ ಅಂದು ಮಲ್ಪಿನ ಕಂಟೆಂಟ್ ದಾಲ ಇಜ್ಜಿ ಕಂಟೆಂಟ್ ಅವೇ ಟೆಂಪಲ್ದ ಫುಲ್ಲು ಕವರ್ ಮಲ್ಪರ ಆಪಿಚ್ಚಿ ಬಿಡಿದ ಪಂಡ ಫುಲ್ಲು ರಶ್ ಇಪ್ಪುಂಡು ಜನ ಫುಲ್ಲು ರಶ್ ಇಪ್ಪುಂಡು ಅಂಚೆ ಫುಲ್ ಕವರ್ ಮಲ್ಪರ ಆಪುಜಿ ಏತು ವೀಡಿಯೋ ಆಪುಂಡು ಆತು ಮಲ್ಪೆ ತೂಕದ ಅದ ಪುರ ಆಪುಂಡು ತೂಕ ಪೋಯ್ ಬೊಕ್ಕೊಂಜಿ ನಿಕ್ಲೆ ಪಾತೆರಂದೆ ಫುಲ್ಲು ರನ್ನಿಂಗ್ ಇಂಚ ವೀಡಿಯೋ ಮಾಲ್ತಿನ ಪಾತೆರಂದು ಇಪ್ಪುಜಿ ಅಪ್ಪ ನಿಕ್ಲೆ ಬೋರ್ ಆಪುಂಡ ಪಲ್ಲೆ ನಾವೇನು ಪಾತೆರದ್ ನಾವೇನು ಪೂರ ಕಟ್ ಮಲ್ಪೆ ಖಾಲಿ ಪಾತೆರ್ ನಾವೇನು ಮಾತ್ರ ಪಾಡುವೆ ಅತನ ಪಾತೆರದ್ ನಾವೇನು ಸ್ಪೀಡ್ ಗಿಡ್ಪೆ ನಿಕ್ಲೆ ಬೋರ್ ಆಪುಂದಂಡ ಮಾತ್ರ ನಿಕ್ಲೆ ಖುಷಿ ಆಪುಂದಂಡ ಒಂದೆಲ್ಲ ಪಾಡುವೆ ರನ್ನಿಂಗ್ದೆಲ್ಲ. ಓಕೆ ನಮ್ಮ ಮೈನ್ ರೋಡ್ಗೂ ಜಾಯಿನ್ ಆಯ. ಓಕೆ ಸ್ವಲ್ಪ ಹೊಸತ್ತು ಸ್ಪೀಡ್ ಬ್ರೇಕರ್ ಪಾಡ್ದಿರು ಎಡ್ಡುಂಡು ಪನ್ನ ಗಾಡಿದಾಗ ಸ್ಲೋ ಮಲ್ಪಿಜಾರಲ್ಪ ಸ್ಟ್ರೈಟ್ ರೋಡ್ದ ಸ್ಪೀಡ್ ಬರ್ಪಿರ ಆಮೇಟ್ ಅಂಚಿದ ರೋಡ್ ಹೊಡೆದು ಬರ್ಪನ ಗಾಡಿಲಿ ಮತ್ತು ಕೆಲವು ಪನ್ನ ಆಕ್ಸಿಡೆಂಟ್ ಮತ್ತು ಅವರ ಬಲ್ಲಿಂದ ಒಂಜಿ ಜಾಗ್ರತೆ ಪಾಡ್ದನು ಅಲ್ಪ ಆಕ್ಸಿಡೆಂಟ್ ಆತನ ಹೆಂಗೆ ಗೊತ್ತುಜ್ಜಿ ಅಲ್ಪ ಆತಿನ ಬಟ್ ಅವರ ಬಲ್ಲಿಂದ ಪಾಡ್ದಿರು. ಬಟ್ ಆ ಸ್ಪೀಡ್ ಬ್ರೇಕರ್ ಏರ್ಲ ಅದು ಸ್ಲೋ ಮಲ್ಪುಜೇರು ಸ್ಪೀಡೇ ಪೋಪೇರು ಏರಪ್ಪ. ಓ ಟಿ ವಾಲ ಭಾರಿ ಅರ್ಜೆಂಟ್ ಇರಲಿರು ಎನ್ನ ಪ್ರಕಾರ ಒಂದುಲ ನಂದಲಿಕೆ ಪೋಪುನ ಆದಿಪ್ಪೋಡು ಗೊತ್ತಚ್ಚಿ ತೂಕ ನಂದಲಿಕೆ ತಿಕ್ಕೊಂಡು ತೂಕ ಗಾಡಿ ನಮ್ಮ ಹೊಯ್ಸಲ ಪೊಲೀಸ್ ಮುಲ್ಪೊಲ್ಲೇರು 24/7 ಮಕ್ಕಳು ವರ್ಕ್ ಇಪ್ಪೀರು. ಯಪ್ಪ ಟಿ ಹೆವಿ ಡ್ರೈವರ್ ಮುಲ್ಪಲ್ಲ ಸ್ಪೀಡ್ ಬ್ರೇಕರ್ ಪಾಡ್ತೀರಿ ಪುತ್ತಿಗೆ ದ್ವಾರ ಅಲ್ಪ ಇತ್ತನ ಪಿರ ಭಯದ ಪುರ್ತು ಮಾತ್ರ ರೈಡ್ ಮಲ್ಪರ ಖುಷಿ ಆಪುಂಡು ದಮ್ಮು ಅಂತ ಕಮ್ಮಿ ಇಪ್ಪುಂಡತ ಮುಲ್ಪ ತಗೋಲಿ ನಮ್ಮ ಐಡಿಯಲ್ ಚಿಕನ್ದ ಒಂದು ಕಂಪೆನಿ ಒಂದು ಹಿಡಿದಾದ ಪನ್ಪೇರಪ್ಪ ಪುತ್ತಿಗೆ టీటీదారు పోయింతులే ఎడ్డెళ్ళే డ్రైవర్ ಆಶಾ ಪನ್ನ ಮುಲ್ಪ ರೋಡ್ ಅಂತ ಎಲ್ಲಿಯ ಎಂಕ ಮುಲ್ಪದ ಪ್ಲೇಸ್ ಇಷ್ಟ ದಯ ಗೊತ್ತಾ ಇಂಚಿತೊಲೆ ಫುಲ್ಲು ಕಂಡ ಇಂಚಿತೊಲೆ ಇಂಚಿಲು ಅಂತ ಕಂಡ ಅವಕ್ಕೆ ಹೆಂಗೆ ಖುಷಿ ಆಪುಂಡು ಮುಲ್ಪ ಫುಲ್ಲು ಕಂಡ ಅಡೆ ಮುಟ್ಟೆಲ್ಲ ಕಂಡ ಎಂಕಿ ಕಂಡ ತೋಟ ಪೂರ ತೋನ ಖುಷಿ ಆಪುಂಡು ನಮ್ಮ ಊರ್ದ ಒಂಥರ ಬೇತೆ ಏನು ಪನ್ನರಾಪುಜ ಒಂಥರ ಫೀಲೇ ಬೇತೆ ನಮ್ಮ ನೇಚರ್ದ ನಮ್ಮ ತುಳುನಾಡ್ದ ನೇಚರ್ದ. టీటీదారు పోపుంతలే యప్పా ధూళు చెక్
ಭಯಂಕರ ಒಳ್ಳೆ ಡ್ರೈವರ್. ಒಂದು ಗುಡ್ಡೆ ಅಂಗಡಿ ಇದೆ. ಡೇಟ್ ಇದ್ದಾರೆ ಬೈಕ್ ಬೈಲಕ್ಕೆ ಹೋಗ್ಬೇರು. ಓಹೋ ಗಾಡಿ ಉಂಡಿದ್ರು ಸ್ಲೋ ಮಲ್ತೀರು. ಬಸ್ ಸ್ಟಾಪ್ ಜನ ಜಾತ್ರೆ ಬಸ್ ಹಿಡಿದು ಅಂಚಂತ ಮುಲ್ಪಂಜಿ ಕೊರಗಜ್ಜನ ಟೆಂಪಲ್ ಉಂಡು. ತೋಲಿ ಕೊರಗಜ್ಜನ ಮೂರ್ತಿ ಉಂಡು. ನಿಕ್ಲೆ ಕೊಡ್ಯರ್ಕ ಟೆಂಪಲ್ ತೋದಿಪ್ಪರತ. ಕೊಡ್ಯರ್ಕ ಟೆಂಪಲ್ ಗೊತ್ತುಂಡು, ಹೊಸನಾಡು ಪನ್ಪೇರು ಮೂಲ್ತು ಓಲಿ ದ್ವಾರ ಉಂಡು. ಮಲ್ಲ ಒಂಜಿ ಆಂಜನೇಯನ ಮೂರ್ತಿ ಉಂಡು ತೋಜುಂಡು. ಆಂಜನೇಯನ ಮೂರ್ತಿ ಎದುರು ಮುಲ್ಪ ಟೆಂಪಲ್ ಉಂಡು. ಮಸ್ತ್ ಟೈಮ್ ಆಂಡು ಕೊಡ್ಯರ್ಕ ಟೆಂಪಲ್ ಬರಂದೆ. ಅವರ ಟೆಂಪಲ್ ಗೊರ ಪೋಡು ನಾನು ಅವರ ಒಂದು ಟೆಂಪಲ್ ಕೊಡ್ಯಡ್ಕ. ಅಪ್ಪ ಸ್ಪೀಡ್ ಬ್ರೇಕರ್. ಒಂದು ಕೊಡ್ಯಡ್ಕ ಸಿಟಿ. ಟೀಟಿದೆ ಪೂಪು ಅಂತಲೇ ಓಲು ಪೋಪೇರು. ಏನೋ ವಾಯ್ಸ್ಗೆ ಏನೊಂದುಂಟು ನಿಕ್ಲಿಗೆ ಏನೊಂದು ಎನ್ನುವೆ ಗೊತ್ತಜ್ಜಿ. ನಾನು ಇಂಚಿ ಕಮ್ಮಿ ಬರ್ಪುಣ ಕೊಡ್ಯಡ್ಕ ಮುಟ್ಟನ್ನು ಬರ್ಪೆ ಇಂಚಿ ನಾನು ಬತ್ತನ್ನ ಕಮ್ಮಿ ಒಂದು ಸುಸ್ವಾಗತ ಬೋರ್ಡ್ ಪಾಡ್ದೇರು ಒಂದು ಹೊಲ್ತ ಪಾಲಡ್ಕ ಒಂದು ಪಾಲಡ್ಕ ರೋಡು ಕೊಡಮಣಿತಾಯ ದೇವಸ್ಥಾನದ ಜಾತ್ರೆನ ಅಂತ. ಮುಲ್ಪ ರೋಡ್ ಸೂಪರ್ ಉಂಡು. ಅವ್ರ ಸಿಸ್ಟರ್ ತುಯಿನಿಟ್ಟಾಂಡು ಇಂಜನ್ ರೋಡ್ ಕ್ರಾಸ್ ಮಲ್ತೀರು. ಗಾಡಿ ಒಂಜಿ ನಡ್ತಂದು ಪೋಪುನಕ್ಲೆಗ್ಲ ಒಂಜಿ ಪನ್ಪುನಿಕ್ಲ ರೋಡ್ ಮಾತ ಪೋನಾಗ ಮಾತ ಕಡೆಟ್ಲ ಒಂಜೆಲೆಕ್ಕ ಇಪ್ಪು ಜಾತಿ ಮಸ್ತ್ ಗಾಡಿ ಮಾತ ಇಪ್ಪುನಲ್ಪ ಒಂಜಿ ಅಂಚಿ ಇಂಚು ತೂದು ನಿಕ್ಲ ರೋಡ್ ಕ್ರಾಸ್ ಮಲ್ಪಲೆ ಪಂಡ ಮಸ್ತ್ ಆಕ್ಸಿಡೆಂಟ್ ಅಂಚನೆ ಆತಂಡು. ಎನ್ನ ಫ್ರೆಂಡ್ಗೆ ಮರ ಒಂಜಿ ಆಕ್ಸಿಡೆಂಟ್ ಆಂಡು ಅಂಚನೆ ಕೈ ಫ್ರ್ಯಾಕ್ಚರ್ ಆತಂಡು. ನಡತಂದು ಪೋಂದಿತ್ತೀರು ತೂವಂದೆ ರಪ್ಪ ರೋಡ್ ಕ್ರಾಸ್ ಮಲ್ತೀರು. ಅವು ಕಾರ್ ಬತ್ತ ಹಾಕಂಡು ಪುಗ್ಗಿಯಲ್ಲಿರ್ದು ಫ್ರ್ಯಾಕ್ಚರ್ ಆತಂಡು ಕೈ. ಅಂಚೈತೆ 3 ತಿಂಗಳು ರೆಸ್ಟ್ಗೆ ದಾಲ ಮಲ್ಪರ ಆಪುಜಿ ಬೇಲೆ ಮಲ್ಪರ ಆಪುಜಿ ದಾಲ ಮಲ್ಪರ ಆಪುಜಿ ಅವೇಕ್ ಒಂಜಿ ನಡ್ದು ಹೋಗ್ನಕ್ಲ ಮಸ್ತ್ ಜಾಗ್ರತೆ ಇಪ್ಪೋಡು. ಗಾಡಿ ಡ್ರೈವಿಂಗ್ ಮಲ್ಪನಕ್ಲೆ ದಾಲ ಪನ್ಪಿಲಕ್ಕೆ ದಾಕೊಂಡು ಹಾಕ್ಲಿ ರೋಡು ಖಾಲಿ ಉಂಡೊಂದು ಪೋಪೇರು ಏರು ಒಲ್ಪ ಬರ್ಪೇರಂದಾಗಲಿ ಗೊತ್ತಿಪ್ಪುಜಿ ಪಂಡ ಅಕ್ಲನ ರಾಂಗ್ ಇಪ್ಪುಜಿ. ನಮ್ಮ ನಡತಂದು ಹೋಗ್ನಕ್ಲ ಒಂತೆ ಜಾಗ್ರತೆ ಮಲ್ಪುಡು ಈ ವಿಷಯ. ಈಟಿದಾರು ಪೋಯರಂದು 200 ಸ್ಪೀಡ್ ದಿಕ್ಕು ಜೀರಾರು. ಆರೇರೆ ಕೈ ಬರ್ತೀನಿ.
ಸಚ್ಚೇರಿ ಬೇಟೆಗ ಬಲೆ ಕುರ್ಲೆ ಓ ಏರು ಯಾನ್ ಏರಂದು ಪನೋಡು ಯಾನ್ ನಂದಲಿಕೆ ಪೋಂದಲ್ಲೇ ನಂದಲಿಕೆ ಪೋಂದಲ್ಲ ಯಾನ್ ನಂದಲಿಕೆಗೆ ಹಾಂ ಏಡ್ದೂರ ಹಾಂ ಪೋಯಂಚಂಡ ಯಾನು ವೇಣೂರು ಹೊಡ್ದು ಬತ್ತಿನ ಒಂದ ಓ ಒಂದೇತೆ ಬೊಕ ಅನ್ನೊಂದು ರೋಡ್ ಎಡ್ಡೆ ಉಂಡೆ ರೋಡ್ ಎಡ್ಡೆ ಉಂಡ ಆತು ರೋಡ್ ಎಡ್ಡೆ ಉಂಡ ರೋಡು ದೂರ ಹಾಂ ಒರಿಯನಾ ಒರಿಯನ ಒರಿಯನಾ ಒರಿಯನ ಈರು ಈರು ಒರಿಯನಾ ಏರೇನು ಹಾಂ ಅನ್ನಂದು ಹಾಂ ಅವು ಲಾಂಗ್ ಅತೆ ಅನ್ನಂದು ಹಾಂ ಹಾಂ ಗಟ್ಟಿಗೊಲ್ಲಿ ಇರು ಮೇಲಿಗೆ ಬರೋಂದಲ್ಲಿರು ಪಾತ್ರ ಒಂದಲ್ಲಿರು ಪಿರಡ್ಗಳೊಂದು ಆರ್ಲ ನಂದಲಿಕೆ ಪೋಪ್ನವ್ರಿಗೆ ಕೈ ಬತ್ತೀರು ಅಂತ ಬೇರೆ ಅಂದು ಹೆಂಗೆ ಗೊತ್ತಿಚ್ಚನೆ ಪಿರಡ್ ಬಸ್ ರಿಕ್ಷಾನ ಉಂಡಿ ಇಪ್ಪೊಂದೆನ್ನಿ ಪೊಕ್ಕ ತೋನಕ ಎಂಕಿ ಕೈ ಪತ್ತಿನ ಯಾರು ಅಂಚ ಒಂತೆ ಓ ಅದೇ ಘಾಟಿ ಸೆಕ್ಷನ್ ಮೆಲ್ಲ ಪೋಯ್ ಇರೇ ಗೊತ್ತುಂಡತಿ ಇರೇ ಗೊತ್ತುಂಡದ ಅಂಜನ ಪೋಯಿ ಹಾಂ ಅಂದೆ ಹಾಂ ಆರು ಪಾತಿರ ರೋಡು ಆರು ಪಾತಿರೊಂದಲ್ಲಿ ಪಿರಡ್ಕಲು ಅಂತ ಎಂಕೇನೊಂದಿಚ್ಚಿ ಓಕೆ ನಮ್ಮ ಪೋಯ್ ಆರೊಂದು ತಿಕ್ಕಿನ ಲೆಡ್ಡೆ ಅಂಡು ಅವ್ರಿಗೆ ರೈಡ್ ಮಲ್ತೊಂದಿತ್ತು ಒಂದು ಜೊತೆ ತಿಕ್ಕಿಲೆ ಕಾಂಡು ಎಕ್ಸೆಪ್ಟ್ ಮಲ್ಪ ಅಂದನೆ ತಿಕ್ಕನ ಅಂಚಿನ ಪುರ ಜನ ಓಕೆ ಗಟ್ಟಿಗುಲ್ಲೆ ಅಣ್ಣ ಗಟ್ಟಿಗುಲ್ಲೆ ಗಟ್ಟಿಗುಲ್ಲೆ ಅವರು ಬೆಲ್ಮನ್ಗೆ ಪೋದೆ ಪೋಯಿ ಬಂಡೇರು ಇದನ್ನು ಸಚ್ಚೇರಿ ಪೇಟೆ ಹಿಡಿದು ಪೂರ ಆಪನಿಗೆ ಒಬ್ಬರ್ಚಿ ಬೆಲ್ಮನ್ಗೆ ಪೋಯಿ ಮುಲ್ಪ ರೋಡ್ ಸರಿ ಇಚ್ಚಿ ಬಂಡೇರು ಬೆಲ್ಮನ್ಗೆ ಪೋದು ಪೋಯಿ ಯಾರು ನಂದಲಿಕೆಗೆ ಫಸ್ಟ್ ಟೈಮ್ ಬೈಕ್ ರೈಡ್ ಮಾಡ್ತಂದಿಪ್ಪು ನಾ ಕಡಂದಲೆ ಈರು ಗಟ್ಟಿಗುಲ್ಲಿ ಗಟ್ಟಿಗುಲ್ಲಿ ಈರು ಮೇಲಿಗೆ ಬರೋದಿಲ್ಲ ಹೆಲ್ಮೆಟ್ಗೆ ಮಂಡೆ ಹಾಕೊಂಡುಂಡಾರ್ನ ಹಾಂ ಓ ಗಾಡಿ ಇರ್ನ ಓ ಗಾಡಿ ಓ ಗಾಡಿ ಬುಲೆಟ್ ಇರ್ನ ಓಂಡು ಎರಡು ಬುಲೆಟ್ ಉಂಡೈತೆ ಭಯಂಕರ ತೇರಿ ಓ ಹಾಂ ಅಂದೆ ಅಂದೆ ಈರು ಬುಲೆಟ್ ಪತೈದನ ಸೋಕಿತ್ತನು ಒಟ್ಟಿಗೆ ಪೋತೊಲಿ ಈರು ಬುಲೆಟ್ ಪತೈದನ ಸೋಕಿತ್ತನು ರಡ್ಡು ಗಾಡ್ ಒಟ್ಟಿಗೆ ಪೋತೊಲಿ ಈರು ಬುಲೆಟ್ ಪತೈದನ ಎಡ್ಡೆ ಎತ್ತನಂದು ಕೊನದನ್ನ ಎಡ್ಡೆ ಎತ್ತನಂದು ಐಟ್ ಪೋತೊಲಿ ರಡ್ಡು ಗಾಡ್ ಹಾಂ ಆಡ ಬುಲೆಟ್ ಉಂಡಿಗೆ ಅಂದ ಸುಲ್ಲ ಅಂದ್ ಗೊತ್ತಿಜ್ಜಿ ಪನ್ನರಾವಂದಿ ಇಪ್ಪರ್ಲ ಆಕ್ಸಿಡೆಂಟ್ ಅವನಿಗೆ ಮರಣಿ ಪೆತ್ತಾಟ ಬರ್ತದೆ ಸ್ಟೇಷನ್ ಉಂಡಿಗೆ ಗಾಡಿ ಓಲು ಪಾಲಾಡ್ಕಣ ಹಾಂ
ಶನಿವಾರಗೆ ಅವು ಕೋಲ ಪಾಲಡ್ಕದ ಕೊಡವಣಿತೆ ಬಲೆ ಪನ್ನೊಂದುಲ್ಲೇರು ಎಲ್ಲ ಮುಲ್ಪ ಮುಟ್ಟದ ಕ್ಲಿತ್ತೇರ್ನ ಬಲೆ ಪಾಲಗಟ್ಟು ಕಡೆ ಕೊಡಮಣಿತ ದೈವದ ಕೋಲ ತೂದುಪಲ್ಲಿ ಅವನು ಉಲಯಪುರ ಆಪುಂಡೆ ಉಲಯಪುರ ಆಪುಂಡ ದೇವಸ್ಥಾನದ ಅಂದ್ ಬುಡ್ಪೇರ್ ಅಂದ್ ಜನಟ್ ಪೋರ ಆಪುಂಡೆ ಜನ ಜಾಸ್ತಿ ಉಂಡಿಗೈತಿ ಯಾನ್ ಉಲೈ ಪೋಪುನ್ ಡೌಟು ಯಾನ್ ಉಲೈ ಪೋಪುನ್ ಡೌಟು ಯಾನ್ ಉಲೈ ಪೋಪುನ್ ಡೌಟು ಯಾನ್ ಉಲೈ ಪೋಪುನ ಡೌಟು ಪೋಪುಜಿ ಎಂಚ ಎಂಚ ಎಂಕ್ ಪೋರಾಪುನು ಒಂಜಿ ಚಿಲ್ಲರ್ 2 ರೂಪಾಯಿ ಯಾವೆ ಚೂರು ಕೊರ್ಪುನ ಏತು ಚೂರು ಏತು ಕೊರ್ಪುನ ಯಾನು ಆರು ಬರ್ಪುಚೇರಿಗೆ ಯಾರು ಅದು ಈ ಕಡೆ ಪೋತಿರಿಗೆ ಮಧ್ಯಾಹ್ನ ಪೋತಿರಿಗೆ ಯಾರು ಇತ್ತೆ ಕೂಡ ಪರಕ್ಕೆ ಪಾಡ್ರ ಇತ್ತನಿಗೆ ಅಂಚ ಕಾಸು ಕೊಡ್ಪೆ ಅಂದಿರಿ ಅಂದ ಐಕ್ ಯಾನು ಉಲೈ ಜನ ರಶ್ ಇತ್ತು ಉಲೈ ಪೂರ ಕಷ್ಟ ಅದೇ ಐಕ್ ಅವು ವೀಡಿಯೋ ಅವನನ್ನ ಹಾಂ ಅಂಚ ಉಲೈ ಪೂರ ಆಪುಂಡಿಜ್ಜೆ ಇಂಚದ ಯಾನ ಅಂಚ ಉಲಯಪುರ ಆಪುಜಿ ರಶ್ ಇತ್ತು ಉಲಯಪುರ ಕಷ್ಟ ಅದೇ ಐಕ್ ಉಲಯಪುರ ಆಪುಂಡೇಜ ಅಂತ ಆಪುಜತ ಪನ್ಯಾಡ ಐಕಾರು ಪನ್ಪುನು ಆ ವೀಡಿಯೋ ಅವನುಂಡು ಅವೇಕಾರು ಪನ್ಪಿನ ಒಂಜಿ ಪೊಲೀಸ್ ನಕ್ಲಿಗೆ ಒಂದು ಚಿಲ್ಲರೆ ಮಿನಿ ಕೊರ್ಲೆ ಬುಡುಪೇರುಲೆ ಎಂದು ಗಮ್ಮತ್ತುಂಡು ಓಹೋ ಹೋ ಹೋ ಮೊಲ್ದಾದಪ್ಪ ಒಂದಾದ ಪೂಡ್ತನು ಆಕ್ಸಿಡೆಂಟ್ ಆತನಡು ಓಹೋ ಹೋ ಲಾರಿ ಪಲ್ಟಿ ಸಿಕ್ ದಾದಾ ಆತನ ತೂಕ ಬೋರ್ದ ಗಾಡಿ ಆತ ವಾ ನಮ್ಮನೆ ಆಕ್ಸಿಡೆಂಟ್ ಆತನ ಮರೆ ದಾದ ಪೆಟ್ಟಾತನ ಅಂಚಿನ ಮಿತ್ತಿರ್ದು ಬತ್ತನ್ನ ಪಂಡ ಸ್ಪೀಡ್ ಇತ್ತನ ಏನು ಬ್ರೇಕ್ ಫೈಲ್ ಮೀನು ಬ್ರೇಕ್ ಫೈಲಾ ಫುಲ್ ಹಾಕೊಂಡ್ಯತ ಅವು ಒಂಚಿపోతాను రోడ్డు అందే ದಾಲ್ ಆತಿಜದೆ ಆರು ಒಂದು ಬೋರ್ದ ಗಾಡಿ ಮಿತ್ತಿರ್ದು ಬತ್ತನಗೆ ಬ್ರೇಕ್ ಫೈಲ್ ಆತನಗೆ ಅಲ್ಪ ಎದುರು ಹಾಕೊಂಡೊಂದು ಫುಲ್ ತಿರ್ಗೈರು ಪಲ್ಟಿ ಅಂಡ್ ಮತ್ತು ದೆರ್ಪುನ ಬೇಲೆ ಮಲ್ತೊಂದುಲ್ಲೇರು ದಾಲ ಆತಿಜ್ಗೆ ಓಕೆ ನಮ್ಮ ದಾಲ ಆತಿಜ್ಗೆ ಬ್ರೇಕ್ ಫೈಲ್ ಆತನಗೆ ಹಾಂ ಬಬ್ಲು ಅಂತೂ ಒಂದಿ ಹಾಂ ಯಾವ ಬತ್ತಿನತ್ತು ಅವು ದಾದ ಆತಿನಂತೂ ಇನ್ನ ಕುಲ್ಲೆ ಇರ್ ಗಟ್ಟಿ ಬತ್ತಲ್ನಿ
ಅದತ್ತೆ ಬುಡ್ಪುನಕ್ಲೆ ತೊಂದರೆ ಅಜ್ಜಿ ಪಿರಾಡುಕುಲ್ನ ಇತ್ತು ಈರ್ನ ಬುಲೆಟ್ ಈರ್ನ ಪಿರಾಡುಕುಲ್ನಕ್ಲೆ ಬೋಡಿಗೆ ಅಪ್ಪಜ ಅಂಚೆನಿ ಹಾಂ ಬರ್ಪುಂಡು ಹಾಂ ಅತ್ತೆ ಒಯ್ಟ ನೆಟ್ ನ್ಯೂಸ್ ಬರ್ಪುಜಿ ಅವು ಫೋನ್ ಬರ್ಪುಂಡು ಮೊಬೈಲ್ ಯೂಟ್ಯೂಬ್ ಬರ್ಪುಂಡು ಯೂಟ್ಯೂಬ್ ಆರ್ ನ್ಯೂಸ್ ಬರ್ಪುಂಡು ಅಂದು ಇನ್ನೀರು ಅಬ್ಬಾ ದಾಲ ಪೆಟ್ಟ ಆತಜಿಗೆ ಜಾಸ್ತಿ ಪೆಟ್ಟ ಆತಜಿಗೆ ಓ ಮಿತ್ರದ್ದು ಡೌನ್ ಫುಲ್ ಬನ್ನಗ ಅವು ದಾದ ಪಂಡ ಮಿತ್ತು ಬೋಲದ ರೋಡ್ ಇತ್ತು ಮಿತ್ತು ಅಲ್ಪಡ್ದು ಸ್ಪೀಡ್ ಬತ್ತನಗೆ ಫುಲ್ ಡೌನ್ ಅತೆ ಅಂಚ ಬ್ರೇಕ್ ಫೈಲ್ ಉಂಡು ಕಂಟ್ರೋಲ್ ಆಯ್ಜಿ ಎದುರು ಗೋಡೆ ಉಂಡು ಬಂದು ಫುಲ್ ಹಾಕೊಂಡಿ ಗಾಡಿ ತಿರ್ಗಂಡು ಬಟ್ ಪಲ್ಟೆ ಅಂಡು ಎದುರು ಬೇತೆಗೆ ಮಿನಿ ಗಾಡಿ ಬತ್ತಂಡ ಕೆನ್ನೆ ಬುರ್ಚಿ ಹಾಕೊಂಡು ಹೋಗ್ತಾರೆ ಓಕೆ ದಾಲ ಆತಿಚ್ಚಿ ಮೇರು ಪಾತಿರ ಒಂದಿಲ್ಲ ಇರ್ಪಿರಾಡು ಓ ಎಂಚ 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 ಹಾಂ ಎನ್ನ ಪ್ರಮೋದ್ ಇಂಚಿಡ್ದು ವಲೈ ಎನ್ನ ಪ್ರಮೋದ್ ಹಾಂ ಹಾಂ ಪ್ರಮೋದಾಚಾರಿ ಮೂಲತ ಹೆಂಗೆ ಗೊತ್ತು ಜಿಯರ್ಲ ಪ್ರಮೋದಾಚಾರಿ ಹಾಂ ಅಂದೆ ಸಂಘದ ಬರೀಟು ಹಾಂ ಹಾಂ ಫೋಟೋಗ್ರಾಫರ್ ಹಾಂ ಹಾಂ ಎನ್ನ ಚಿಕ್ಕಪ್ಪ ನಮಗೆ ಅಂದೆ ಮದಿಮೆದ ವಾಲ್ದ ಫೋಟೋ ಉಂಡು ಆರು ಪಾತ್ರೆನಲ್ಲಿ ಎಂಕಿ ಉಂಡು ಬಟ್ ಯಾವ ಪಾತ್ರೆ ನೀವು ಹೊರಗೆ ಏನುಜಿ ನಾನು ಹೆಲ್ಮೆಟ್ ಪಾಡ್ದೆ ತಂಚ ಬೊಬ್ಬೆ ಪಾಡ್ದು ಸಾಕಾಂಡು ಶಂಕಪುರ 21 ಕಿಲೋಮೀಟರ್ ಸ್ವಲ್ಪ ಗೊತ್ತು ಚಿಂಕ್ ಮುನ್ಪದ ಪ್ಲೇಸ್ ಅವರು ಬೆಲ್ಮಾನ್ ನನ್ನೆಲ್ಲ ಬತ್ತಿಚ್ಚಿ ಬೆಲ್ಮಾನ್ ಬತ್ತಿಚ್ಚತ್ತು ಬೆಲ್ಮಾನ್ಗೆ ನಮ್ಮ ನನ್ನೆಲ್ಲ ಬತ್ತಿಚ್ಚ ಬೆಲ್ಮಾನ್ ಎತ್ತೂರನ್ನು ಗೊತ್ತಿಚ್ಚಿ ಯಾನ ಇಂಚಿ ಬರ್ಪುಜಿ ಕಮ್ಮಿ ಬೆಲ್ಮಾನ್ ಬತ್ತನಂತ ತೋಜೋಡು ಒಂದು ಬೆಲ್ಮಾನ್ ಅತ್ತೆ ಈರು ಮೂಲ ಈರು ಅಲ್ಪ ಅಲ್ಪ ಮೂಲ ಬೆಲ್ಮಾನ್ ಓಲು ಎದುರಾ ಆವ ಬೆಲ್ಮಾನ್ ಎದುರು ಪಂಡ ಯಾನಿಂಚಿ ಬರ್ಪುಜ್ಜಿ ಕಮ್ಮಿ ಆತ ಅಂಚ ಗೊತ್ತುಜ್ಜಿ ಹಾಂ ಹಾಂ ವಾವ್ ಮಲ್ಲ ಒಲ್ತಾ ಹಾಂ ಜಾತ್ರೆ ಹಾಂ ಹಾಂ ಭಾರಿ ಗಮ್ಮತ್ತುಂಟಪ್ಪ ಹಾಂ ಮಂಗನಗಳು ಬರ್ಪ ಮಂಗನಗಳು ಆಯ್ತು ಫೋಟೋ ಪೂರ ಗೆಪ್ಪರಪ್ಪ ನೀರಾಗಿ ಹಾಂ ಹಾಂ ಅಪ್ಪ ಮಲ್ಲ ಮಂಗಿ ಬರ್ಕೊಂಡು ಹಾಂ ಹಾಂ ಆಯ್ತು ನೇವದ್ಯ ಬಾಡುವೇರು ನೊಪ್ಪು ಬಾಡುವೇರು ಅದೇ ಹಾಂ ಒಂಜಿ ಮಂಗನಗುಲ್ಲ ಎಲ್ಲಿಯ ಮಂಗನಗುಲ್ಲ ಏರ್ಲ ಬರ್ಪಿಯರು ಆರು ಪಾತ್ರೆ ನಿಕ್ಲಿಕ್ಕೆ ಏನೊಂದುಂಡ ಮಲ್ಲ ಮಂಗಿ ಮುಟ್ಟಂದೆ ಆ ಮುಟ್ಟುನೇ ಇಜ್ಜಿ ಬಾಕಿದಗಳು ನೊಪ್ಪನ್ನು ತೇಪು ಸೌಂಡ್ ಸಿಸ್ಟಮ್ ಮತ್ತೆ ಪಾಡ್ತೀರಿ ಮೂಲ್ ಜಪ್ಪಾರ ಈರು ಮೂಲ್ ಜಪ್ಪಾರ ಮೂಲ್ ಜಪ್ಪ
ಇದು ಸೀದಾ ಪೋಲೆ ಹಾಂ ಬಾವು ನಂದಲ್ಗೆ ಯಾನ್ ಸರ್ತ ಪೋಪೆ ಹಾ ಸರ್ತ ಪೋಪೆ ಸೀದಾ ಡೈರೆಕ್ಟ್ ಓಕೆ ಅವ ಮಸ್ತ್ ಹಾವು ಬರ್ಪೆ ತಿಕ್ಕಲೆ ಹಾವು ತಿಕ್ಕಗ ಹೀಗೆ ಮೋನೆ ತವರಿ ಯಾನ್ ಏನು ಇರೆಗ್ ಗುರ್ತ ತಿಕ್ಕಂದು ಈರ್ನ ಗುರ್ತ ಇಜ್ಜಂಗ್ ಎನ್ನ ವೇನೂರು ಬೆಳ್ತಂಗಡಿ ಅನ್ನ ಸದಾನಂದ ಭೂಪಾಡಿಕಲ್ ಬಂದ ಯಾನೆ ಏತೆ ಎಲ್ಲ ಹಾಂ ಬಾವು ಯಾನು ಮರ್ತ ಬೆಳ್ತೆ ಹಾಂ ಎನ್ನ ಹೀರೆ ಎಲ್ಲ ಜಡೆ ಬರ್ತಾಳೆ ಕೊಡೆಗೆ ಕೊಡಮನಿತಯ ಓಕೆ ಹಾಂ ಎನ್ನ ಬಡ ನಂಬರ್ ಹ್ಞೂ ಎನ್ನ ಮೊಬೈಲ್ ಉಗ್ಗೆಲ್ ಹಾಂ ಅವತ್ತೆ ಹ್ಞೂ ಸರಿ ತಾವು ತೊಂದರೆ ಇಜ್ಜತ ತೊಂದರೆ ಇಜ್ಜಪ್ಪ ಬರ್ಡೇನ ಓಕೆ ತಿಕ್ಕಗ ತಿಕ್ಕಗ ಓಹೋ ಹೋ ಹೋ ಆರೊಂದು ತಿಕ್ಕಿನ ಅಡೆಮುಟ ಜಾಲಿ ಅಂದ್ರೆ ಬೋರ ಒಂದಿತ್ತಲ್ಲ ನಮ್ಮ ಬೆಲ್ಮನ್ ಎಸ್ ಮಲ್ಪರ್ದೆ 8 ಕಿಲೋಮೀಟರ್ ಉಂಟು ಗೊತ್ತಿಜ್ಜಿ ಓಕೆ ಖುಷಿ ಅಲ್ಲ ಅರ್ಧಕ್ಕಿನ ಅಲ್ಪಡ್ ದಿನ ಊಟ ಪಾತ್ರ ಒಂದೇ ಬರ್ತೀರಿ ಬೋರ್ ಆಯ್ತು ಮಾತ್ರ ಓಹೋ ಟಿ ಟಿ ದಾರ್ಲೆ ಕಮ್ಮಿಯರೂರಿ ಡ್ರೈವರ್ ನಮ್ಮ ಮಹೇಂದ್ರ ಜೀತೋ ಮಿನಿ ಗೂಡ್ಸ್ ನಮ್ಮ ದುಂಪೈ ಕಾಲಿಂಡದ ಮುಲ್ಪಡ್ದು ನಂದಲ್ಲಿ ಕೇತೂರು ಉಂಡು ಮೇಳಕ್ಕೆ ಏನ್ಗನ ಅನ್ನ ನಂದಲಿಕ್ಕೆ ಏದೂರುಂಡು ನಂದಲಿಕ್ಕೆ ಅವಳು ಪಿರಾನಾ ಹಾಂ ಹೂವಾ ಓಕೆ ಥ್ಯಾಂಕ್ಸ್ ಸರ್ ನಮ್ಮ ಚೂರು ಎದುರು ಬತ್ತ ಹೆಂಗವು ಅಲ್ಪ ಏನು ಎಣ್ಣಿ ಅವೇನಂದು ಕೂಡ ಮೇಳಕ್ಕೆ ಏನ್ಗಂದು ಕೇನ್ನಿ ಏನು ಸ್ಪೀಡ್ ಇರುತ್ತೆ ಪದಾರು ಓದಿಚ್ಚಿ ಈ ಸೈಡ್ ಬೋರ್ಡ್ ಬರ್ದಿರು ನಂದಲಿಕ್ಕೆ ಅಂದು ರೈಟ್ಗೆ ನಮ್ಮ ರೈಟ್ ಹೋಗಿ ಮಲ್ಪೊಂಡು ದ್ವಾರ ನಾನು ಲೈಟ್ ತುಯ್ಯೆ ಬಟ್ ಹಿಂಗೆ ಗೊತ್ತಾಯ್ತು ಮುಲ್ಪ ಅದು ಗಾಡಿ ಇಜ್ಜಿ ಫ್ರೀ ಉಂಟು ಬಟ್ ರೋಡ್ ಲೈಟ್ ಮುಲ್ಪಡ್ದೆ ಸ್ಟಾರ್ಟ್ ಆತಂಡೆ ಕಾಂಕ್ರೀಟ್ ರೋಡು ರಫ್ ಉಂಟು ಫುಲ್ಲು ಓಹೋ ಮುಲ್ಪೊಂತೆ ಚಳಿ ಅವನುಂಡು ಒಂಥರ ಚಳಿ ಗಾಳಿ ಬರ್ತನು ಬರ್ಸ ಮಿನಿ ಬರೋದಂದ ಗಾಳಿ ಬೀಜ ಒಂದುಂಡು ಓಲ ಬರ್ಸ ಬೂಡ್ದನ್ ಮಾತ್ರ ಓಕೆ ಪಾರ್ಕಿಂಗ್ ಮೂರಿಗೆ ಬೈಕ್
ಪಾರ್ಕಿಂಗ್ ಫುಲ್. ಸ್ವಲ್ಪ ಪಾರ್ಕಿಂಗಿಗೆ ಸ್ವಲ್ಪ ಪಾರ್ಕ್ ಮಲ್ಪನು ನಮಗೆ ದೆಪ್ಪರ ಅವಡು ಬೇಗ. ಹಲೋ ಗೈಸ್, ನಾನು ಜಾತ್ರೆಗೆ ಬತ್ತೆ ಮುಲ್ಪ ಪಾರ್ಕಿಂಗ್ದಲ್ಲಿ ಕುಂತೊಂದೆ. ಇತ್ತೆ ಮಂಡೆ ಬೆಚ್ಚದಾದ ಪಂಡ ಹೆಲ್ಮೆಟ್ ಗಾಡಿ ಎನ್ನತ್ತೆ ಹೆಲ್ಮೆಟ್ ಪೂರ ಪತ್ತೊಂದು ತಿರ್ಗೊಡತ್ತ. ಗಾಡ್ ಹೆಲ್ಮೆಟ್ಲ ಗ್ಲೌಸ್ಲ ಗಾಡ್ ತಿಂಡಿ ಎಲ್ಲ ತುಂಬಿರು ಅಂತ ಹೆಲ್ಮೆಟ್ ಪತ್ತೊಂದು ತಿರ್ಕೊಡು. ಇತ್ತೆ ಒಂಜಿ ಮಂಡೆ ಬೆಚ್ಚ ಆತಂಡು ಎತ್ತು ಓಡು ತೂಕ ಜಾತ್ರೆಗೆ ಒಂಜಿ ರೌಂಡ್ ಹಾಕೊಂಡು ಬರ್ಕ ಉಲೈ ಕಾಲಿ ಇತ್ತಿನೊಂಜಿ ಟೆಂಪಲ್ದೊಲೈ ಪೋದು ಬರ್ಕ ಎಂಚು ತೋಜವಣಿಕ್ಲೆಗೆ. ಓಕೆ, ನಾನು ಹೊರಗೆ ಬತ್ತೆ ಫ್ರೆಂಡ್ಸ್ ಉಳ್ಳೇರು ಏರಲ್ಲ ಎತ್ತೊಂದು ಬತ್ತಿಸಿ ಬೈಕ್ ತೂಯರನ್ನ ಈರ ಬದರೆಂಚ ಈರ ವೀಡಿಯೋ ಪಾಡಲಿಯಕ ತೊಂದರೆ ಜೊತೆ ಒಂದು ಪೂರ ಫ್ರೆಂಡ್ಸಾ ಅಲ್ಲ ಜಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಆತಿ ಸಪೋರ್ಟ್ ಮಾಡ್ತೀವಿ ವೀಡಿಯೋ ನನ್ನ ಪಾಡೊಂದಿಟ್ವೆ. ಓಕೆ ಬರ್ಬೆ ದಿಕ್ವೆ ಇದು ಹಂಚಿ ಹೋದ್ ಬರ್ಬೆ ಗಾಡಿ ನಿಕ್ಲನೇನಾ ಒಂಜಿ ಹೆಲ್ಪ್ ಮಾಡ್ಬೋಲ್ಯಾ ಹೆಲ್ಮೆಟ್ ದೀವನಲ್ಲಿಯಾ ಆಯ್ತಲ್ಲ ಗ್ಲೌಸ್ ಉಂಡು ಉಳ್ಳೇರೆ ಹೆಲ್ಮೆಟ್ ಇಪ್ಪಡಿ ಯಾನು ಜಾಸ್ತಿ ಲೇಟ್ ತಾಲಿ ಬೇಗ ಪೋಪೆ ನಿಕ್ಲು ಉಳ್ಳರತ್ತ. ಓಕೆ ಓಕೆ ಥ್ಯಾಂಕ್ಸ್ ಅವೇ. ಓಕೆ ಮುಲ್ಪ ಎರಡು ಜನ ಪರಿಚಯ ಇರು ಅಕ್ಲೆ ಇವತ್ತು ಪಾತಿರಿಯರು ಚಾನಲ್ ಉಂಡ ಚಾನಲ್ದ ಕುದರ್ದ ಆತಂದ್ರೆ ಚಾನಲ್ ತೋಜದು ಕೊರಿ ಅಕ್ಲೆಗೆ ಹೆಂಗೊಂಜಿ ಹೆಲ್ಪ್ಲ ಅಂದ್ರೆ ದಾದ ಬಂದ ಏನೇ ಹೆಲ್ಮೆಟ್ ಪತ್ತಂಡ್ರೆ ಬಂಗ ಒಂದಿತ್ತಿನದ ಅಕ್ಲೆ ಐಸ್ ಕ್ರೀಮ್ದ ಗಾಡಿ ಉಂಡಲ್ಪ ಅಕ್ಲೆ ಹೆಲ್ಮೆಟ್ ಕೊರಿಯ ಹೆಂಗೊಂಜಿ ದಿನ ಕಮ್ಮಿ ಅಂದ್ರೆ ನಾನು ಉಲಾಯಿ ಪೋಯಿ ಒಂದುಲ್ಲೆ ನಿಕ್ಲಿಗೆ ಎನ್ನ ಮೋನೆ ತೋಜವಚ್ಚಿ ಎನ್ನ ಮೋನೆ ಏಪಲ ತೂ ಬರತ್ತ ನಿಕ್ಲಿಗೆ ಜಾತ್ರೆ ತುಲೆ ಅವಂದ ಯಾನು ಫುಲ್ಲು ವೀಡಿಯೋ ಮಲ್ಪಂದೇನಿ ನನ್ನ ಮುಲು ಫುಲ್ಲು ಬರ್ಸ ಬರಂದು ಜೋರು ಬೊಲ್ಲ ಅಂಚ ಉಂತೊಂದಿರು ಮಾತಿರಲ್ಲ ಅಂಡ ಉಲಾಯಿ ವೀಡಿಯೋ ಮಲ್ಪರ ಇಜ್ಜಿಗೆ ದೇವಸ್ಥಾನದ ಅಂಚ ಉಲಾಯಿ ವೀಡಿಯೋ ಮಲ್ಪುಜಿ ಖಾಲಿ ಒಂಜಿ ಪಿದೇದ ರಿವ್ಯೂ ಮಲ್ಪೆ ತಗೊಂಡು ಬಲೆ.